ಹಾಯ್ ಹಲೋ welcome back. ಪನ್ನೊಂದು ಮಸ್ತ್ ಟೈಮ್ ಬಕ್ಕ ಏನು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದ್ರೆ ಏರ್ಪೂರ್ ಏನೋ ಚಾನಲ್ ಹೊಸ ಆತಂದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪಿಲ್ಲ. ಅಂಚನೆ ಸೈಡ್ ಇತ್ತಿನ ಬೆಲ್ ಬಟನ್ ಕ್ಲಿಕ್ ಮಾಡ್ಪಿಲ್ಲ. ಯಾನ್ ಪಡವೆಂಚಿನ ಹೊಸ ವೀಡಿಯೋಸ್ ನೋಟಿಫಿಕೇಶನ್ ಬರ್ಪುಂಡು. ನಿಕ್ಲೆ ಈಸಿಯಾಗಿ ವೀಡಿಯೋಸ್ ಪೂರ ತೋಲಿ ಅನ್ನ ಒಂತೆ ವೀಡಿಯೋಸ್ ಪೂರ ಅಪ್ಲೋಡ್ ಆಪುಂಡು ಲೇಟ್ ಆವೊಂದು ಮಲ್ತೊಂದು ಇಜ್ಜಿ ಕಂಟೆಂಟ್ ಇಜ್ಜಿ ಅಂಚಾದ್ ಮಲ್ಪರೆ ಆವೊಂದು ಇಜ್ಜಿ. ನಿಕ್ಲು ಮೋನೆ ತೂದು ಪೂರ ಹಸಿರು ಒರೆ ಕಣಿಕೆ ಪಾಡಿತ್ತೇನೆ ಗರಡಿ ನೀರಿದ ಅಲ್ತ ಇನಿ ಕೋಲ ಬ್ರಹ್ಮ ಕಲಶ ಆಂಡ್ ಬಟ್ ಲಾಕ್ ಮಲ್ಪರೆ ಆಯ್ಜಿ ಫುಲ್ ಬಿಸಿ ಇತ್ತು ಅಂಚಾದ್ ಈ ಕೋಲ ಪಿದಡ್ದ ಯಾನು ಮಾಮಿ ಹಸ್ಬೆಂಡ್ ಅಲ್ವಾದ ಪ್ರಾಬ್ಲಮ್ ತೋಜಪಾವೆ. Let's go start. ಚಲೋ. ಒಂತೆ ಬ್ಯಾಕ್ ಗ್ರೌಂಡ್ ಕೋರಿ ಬುಲ್ಪುನ ಪುರ್ಕೆನ ಪ್ಲೀಸ್ ಅನ್ನು ಇಗ್ನೋರ್ ಮಲ್ಪುಲೆ. ಎಂಕಲ್ನ ಕಾಡು ತೂಲೆ ಮೂಲು ಜೈದಿನ್ ನೈಟ್ ಆನಗ ಅಂಚನೆ ಮೂಲು ಉಲಾಯಿ ಬತ್ತುಜಿ ತೋನು. ಎಂಕ್ ರಿಕ್ಷಾಗ್ ಪಂದಿತ್ತ ಬರ್ರೆ ಗರಡಿದಡೆ ಪೋರೆ ಬಟ್ ಲೇಟ್ ಆಂಡ್ ರಿಕ್ಷಾ ಬನ್ನಗ. ಪಿದಾಡ್ರೆ ಬೇಗ ಪಿದಾಡ್ದ ಪಿದಾಡ್ದ್ ಕುಲೋಂದು ವೇಟ್ ಮಲ್ತೊಂದಿತ್ತೆ ರಿಕ್ಷಾಗ್. ಫೈನಲಿ ರಿಕ್ಷಾ ಬತ್ತುಂಡು. ಎಂಕ್ಲೆ ಭಜನೆಗ್ ಪೋರೆ ಇತ್ತೆ ಭಜನೆ ಇತ್ತಿನ ಅವ್ರದ್ದು ಕುಣಿತ ಭಜನೆ ಅವು ಒಂಜಿ ಮಿಸ್ ಆಂಡ್. ಎಂಕ್ ಕ್ಲಿಪ್ಲ ತಿಕ್ಕಿಜಿ ಆ್ಯಡ್ ಮಲ್ಪರೆ. ಯಾನ್ಲ ಮೇರ್ಲ ರಡ್ಡ್ ಜನ ಅತನ ಬೈಕ್ಡ್ ಪೋತುವ ಬಟ್ ಮಾಮಿ ಇತ್ತಿನ ಹತ್ರ ಬೈಕ್ಡ್ ಪೋರೆ ಆಪುಜಿ. ಅಂಚಾದ್ ಎಂಕುಲು ರಿಕ್ಷಾಗ್ ವೇಟ್ ಮಲ್ತಿನಿ. ಇಜ್ಜಿಂಡ ತೊರ್ತು ಎಂಕುಲು ಪೋದು ಮುಟ್ಟು ಒಂಜಿ ಭಜನೆ ಅಲ್ ತಿಕ್ಕುಜಿ ಎಂಕ್ಲೆಗ್. ಬಟ್ ಎಂಕುಲು ಬಲಿ ಕಾಂಡಲ ಪೋಡುಂದು ಎನ್ನುದಿತ್ತ ಬಟ್ ಎಂಕುಲು ಪೋನ ಸ್ಟಾರ್ಟ್ ಆದ್ ಆದಿತ್ತುಂಡು ಬಲಿಲ ಪೂರ ಲೇಟ್ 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 ಆಂಡ್. ಫೈನಲಿ ಎತ್ತಿ ಎಂಕುಲು ಫ್ರಂಟ್ ದವರ ಪೂರ ಇಂಚ ಮಲ್ದೆರ್. ಅದು ಊಟ ಬೋಲತ್ತ. ವನಸು ವನಸು ಮೂಲತ ಇತ್ತೀನಿ. ಅಂಚನೆ ಕೋಡಕ್ಕೆ ಧರ್ಮಸು ಒಂದು ಪರವಂತನ ಕೋಲ ಈ ಪೊರ್ತುಡು ಇನ್ನಿತ ಈ ಪರ್ವದಿನೊಟ್ಟು ನಿಕುಲು ಒಂಬವಲಿ ಭಕ್ತರು ಬೈದೆಲ್ಲ ಒಟ್ಟು ಮಂತ್ ಸ್ವಾಮಿ ವಯಸ್ಸಲ್ಲೇ ಇನ್ಯಾಕಿನಿಕಲ ಪರ್ವತ ಸುಖಿತ ಪುಣ್ಯದ ಸೇವೆ ಅಂಚನೆ ಅರ್ಧ 24 ವರ್ಷ ಆಗಿ ಬ್ರಹ್ಮಮಂಡಲದಲ್ಲಿ ಪೊರ್ಲುದ ಪೊರ್ತುಂಡು ಕೋಡಕ್ಕೆ ದಿನೊಟ್ಟು ಧರ್ಮಕ್ಕೆ ಕೊಡೋದಕ್ಕೆ ಮಾತಿನ ಕೋಲ ಅಂಚನೆ ರಾತ್ರಿ ಬೈಯೋಡು ಒಕ್ಕೆ ಮಾಡ್ತೀನಿ ಈ ಪೊರ್ತುಡು ಗ್ರಾಮ ಕೂಡೊಂದು. ಬಲಿಪುರ ಒಂತೆ ಸ್ಟಾರ್ಟ್ ಆನನೆ ಬರ್ಸ ಸುರು ಆಂಡ್. ಆಂಡ ಜಾಸ್ತಿ ಬೈಜಿ ಒಂತೆ ಪನಿ ಪನಿ ಬರ್ಸ ಬತ್ತುಂಡು ಬೊಕ ಬುಡ್ನು ಬರ್ಸ ಬೇತೆ ಕೊಟ್ಟು ಪೂರ ಬಾರಿ ಬರ್ಸ ಬೈದಿನಿ ಆಂಡ ಮುಲ್ಪ ದಾದನ ದೇವೆರ್ನ ಕಾಣಿಕನ ದಾದನ ಆತ್ ಬರ್ಸ ಬೈಜಿ. ಹಸ್ಬೆಂಡ್ ಮನೆರ್ ದಾಲ ಬೋಡ್ತುಂಡ ಚರ್ಮುರಿ ಮಿನಿ ಗೆತೊನುಗ ಬಲ ಅಂದ್ ಅಂಚ ಎಂಕುಲು ಪೋಯ. ಯಾನ್ ಆರ್ ಚಾ ಬೊಕ್ಕ ಅಂಬಡೆ ಗೆತೊಂಡೆ ಯಾನ್ ಚರ್ಮುರಿ ಗೆತೊಂಜಿ. ಯಾನ್ ಎನ್ನ ಫೇವರೇಟ್ ಉಂಡತೆ ಕಾರ್ನ್ ಅವು ಗೆತೊಂಡೆ. ಜಾತ್ರೆ ಪೋಪಿನಿ ಸಂತೆ ಪೂರ ದಾದ ಉಂಡು ತೂವರೆ. ಮಸ್ತ್ ಸಂತೆ ಇತ್ತುಂಡು ಬಟ್ ಬರ್ಸ ಬತ್ತಿನ ಹತ್ರ ಚೂರು ಅಂಚಿ ಇಂಚಿ ಗಲಿಬಿಲಿ ಆಂಡ್. ಯಾನ್ದಾಲ ಜಾಸ್ತಿ ಬೇತೆ ತಿರ್ಗುದಿಜ್ಜಿ. ಕಪ್ಪು ಒಂತೆ ಎಲ್ಯ ಆಂಡ್ ಎಂಕ್ ಎಂಕ್ ಜಾಸ್ತಿ ಬೋಡಿತ್ತುಂಡು ಅಮ್ಮೆರೆಡ ಪನೊಂತೆ ಕಪ್ಪು ಬಾರಿ ಎಲ್ಯ ಆಂಡ್ ಕಾಸ್ ಜಾಸ್ತಿ ಕೊರೊಂದು ಮಲ್ಲೆಜಿ ಎಂಕ್ ಕಾರ್ನ್ ಒಂತೆ ಜಾಸ್ತಿ ಬೋಡು ಎಂಕ್ ಮಸ್ತ್ ಇಷ್ಟ ಕಾರ್ನ್. ಬಟ್ ದಾದ ಅಲ್ಪ ಅವ್ಲು ಇತ್ತುಜಿ. ಪಾಲಿಗೆ ಬಂದದೆ ಪಂಚಾಮೃತ ಪಂದ್ ತಿನೊಂದು ಬತ್ತ ಆತು. ಬೈದೆರ್ಲೆನ ಕೋಲ ಒಂಥರ ಡಿಫ್ರೆಂಟ್ ಬೇತೆ ಕೋಲದ ಕತ್ತು ಉಂದು ಎಂಕ್ಲ ಸರಿಕಟ್ಟ್ ಗೊತ್ತುಜಿ ಎಂಕ್ ಕಮ್ಮಿ ಎಂಕಲ್ನ ಅಲ್ಪ ಪೂರ ಇಂಚ ಕೋಲ ಇಜ್ಜಿ ಅಂಚಾದ್ ಎಂಕ್ ತೂದು ಗೊತ್ತುಜಿ ಒಂಥರ ತೂವರೆ ಖುಷಿ ಆಪುಂಡು ಡಿಫ್ರೆಂಟ್ ಒಂಥರ. ಅಡು ಮೂಜಿ ಗಂಟೆ ಆತುಂಡು ಎಂಕುಲು ಒಂಜಿ ಮೂಜಿ ಗಂಟೆ ಬಲಿಪುರ ಮುಗಿದ ಬೊಕ ಪಿದಡಿಯ ಆಲ್ಮೋಸ್ಟ್ ಜನ ಪೂರ ಖಾಲಿ ಆತೆರ್ ಬರ್ಸ ಬತ್ತಿನ ಇಜ್ಜಿಂಡ ಇತ್ತೆರ್ ಮಸ್ತ್ ಜನ ಬರ್ಸ ಬತ್ತಿನೆಗ್ ಮಾತೆರ್ಲ ಪೋಡಿದ್ ಆಯಿನಾತ್ ಬೇಗ ಇಲ್ಲ ಪೋಯೆರ್. ಉಂದು ಲಾಗ್ ಯಾನ್ ಇಟಿಗೆ ಎಂಡ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ಲಾಗ್ ದೊಟ್ಟು ತಿಕ್ಕುಗ ದಾದ ಲಾಗ್ ಮಲ್ಪಂದ್ ನೆಕ್ಸ್ಟ್ ಗೊತ್ತುಜ್ಜಿ ಎಂಕ್ಲ ತೂಕ ದಾಲ ಕಂಟೆಂಟ್ ಇತ್ತ್ಂಡ ಆಯಿನಾತ್ ಬೇಗನೆ ಪಾಡುವೆ. ಎನ್ನ ಲಾಗ್ ಇಷ್ಟ ಆದಿತ್ತ್ಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದ್ ತೂವೊಂದುಲ್ಲರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಅಂಚನೆ thank you bye.